ಕರ್ನಾಟಕ ರಾಜ್ಯ ಸರ್ಕಾರಿ NPS ಬೇಲೆದಾಖಲಿನ ಸಂಘ ಬೆಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕದ ರಾಜ್ಯ ಕಾರ್ಯಕಾರಿಣಿ ಸಭೆ ಬೊಕ್ಕ ಜಿಲ್ಲಾ NPS ಬೇಲೆದಾಖಲಿನ ಸೇರಿಗೆ ಕುಡ್ಲಾ ಕುಡಿಯಲ್ ಬೈಲ್ದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಸಭಾಂಗಣ ನಡೆತಂಡ. ರಾಜ್ಯ ಸರ್ಕಾರಿ NPS ನೌಕರ ಸಂಘಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಬ್ಯಾಂಕ್ ಸಭಾಂಗಣಡು ಕರ್ನಾಟಕ ರಾಜ್ಯ ಸರ್ಕಾರಿ NPS ಬೇಲೆದಾಖಲಿನ ಸಂಘ ಬೆಂಗಳೂರು ಜಿಲ್ಲಾ ಘಟಕ ಕಾರ್ಯಕಾರಿಣಿ ಸಭೆ ಬೊಕ್ಕ ಜಿಲ್ಲಾ NPS ಬೇಲೆದಾಖಲಿನ ಸೇರಿಗೆ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನ. ನೆಹರು ಮೈದಾನದ ಸಭಾ ಕಾರ್ಯಕ್ರಮ ನಡಪನ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಮುಟ್ಟ ಮೆರವಣಿಗೆ ನಡಪಾಯಿರೋ. ಸರ್ಕಾರಿ ಬೇಲೆದಾಖಲೆಗೆ ಜಾರಿಡುಪ್ಪುನ ಪೋಸ ಪಿಂಚಣಿ ಯೋಜನೆ ಸರಿ ಇಜ್ಜಿ ಅವಿಟ್ಟು ಪಾಕ ತಪ್ಪುಂಡು ಅಂಚಾದು ಪರ ಪಿಂಚಣಿ ಯೋಜನೆನು ಕೂಡ ತಾಪನೆ ಮಲ್ಪಡೊಂದು ಸಬಿಟ್ಟು ಒತ್ತಾಯ ಮಲ್ತಿರೋ.